ಓಂ ಶಾಂತಿ. ಎನ್ನ ಮಾತಾ ಆತ್ಮೀಯರಿಗಳ ಬುಲ್ಪುದ ಸೊಲ್ಮೆಲು. ನಿಕುಲು ರಾಜಯೋಗದ ಪ್ರಯೋಗ ಪನ್ಪುನ ವಿಷಯಡು ಮಸ್ತ್ ವಿಷಯಲು ತೆರಿಯೊಂದುಪ್ಪರು. ವರ್ತಮಾನ ಸಮಯಡು ಪ್ರತಿಯೊಂಜಿ ಮನುಷ್ಯರೆಗ್ಲ ಕಷ್ಟ, ದುಃಖ, ಸಮಸ್ಯೆಡ್ ತಿಕ್ದ್ ಬೂರ್ದು ಒದ್ದಾಡೊಂದುಲ್ಲೆರ್. ಇನಿ ಮಾತೆಡ್ದ್ಲ ಮುಕ್ತ ಮಲ್ಪೆರೆ ಶಿವ ಪರಮಾತ್ಮ ಈ ಜಗತ್ತ್ಗ್ ಅವತರಣೆ ಆದ್ ಬೈದೆರ್. ಆತ್ಮೀಯರೇ, ನಿಗಲ ಮಾತಾ ಕಷ್ಟನ್ಲ ದೂರ ಮಲ್ಪುನಾರ್ ಒರಿಯೆ. ಇನಿ ಎಂಚ ನಮ್ಮ ಶರೀರೊಗು ಜನ್ಮ ಕೊರ್ತಿನ ಅಪ್ಪ ಉಲ್ಲೆರ, ಅಂಚೆನೆ ನಮ್ಮ ಮಾತೆರ್ಲ ಆತ್ಮ ಜ್ಯೋತಿ ಒಂಜಿ ಶರೀರೊನು ಪಡೆಪ ಕುಡೊಂಜಿ ಒಂಜಿ ಶರೀರೊನು ಬುಡ್ಪ ಕುಡೊಂಜಿ ಶರೀರೊನು ಪಡೆಪ. ನಂಕ್ ಶರೀರ ಪನ್ಪುನ ಪರ್ಮನೆಂಟ್ ಅತ್ತ್. ನಮ ಮಾತ್ರ ಪರ್ಮನೆಂಟ್ ಏಪಲ ಸೈಪುಜ. ಅಪಗ ಈ ಜನ್ಮೊಡು ಈ ಶರೀರೊಗು ಜನ್ಮ ಕೊರ್ನ ಅಪ್ಪಮ್ಮನೇ ಬೇತೆ ಆಪೆರ್. ಕುಡೊಂಜಿ ಜನ್ಮೊಡ್ಲ ಅಪ್ಪಮ್ಮ ಬೇತೆ ಆಪೆರ್, ಸಂಬಂಧ ಸಂಪರ್ಕ ಬೇತೆ ತಿಕ್ಕುವೆರ್, ಅಲ್ಪದ ಪಾತ್ರನೇ ಬೇತೆ ಆಪುಂಡು. ಅಪಗ ನಂಕ್ ಪರ್ಮನೆಂಟ್ ಆಯಿನಂಚಿನ ಅಪ್ಪ ಪನ್ಪುನಾರ್ ಒರಿ ಮಾತ್ರೆ ಶಿವ, ಈಶ್ವರ, ಭಗವಂತ. ಆರೆಗ್ ಶರೀರ ಪನ್ಪುನ ಇಜ್ಜಿ. ನಮ ಇಂಚ ಆತ್ಮ ಜ್ಯೋತಿಯಾದುಲ್ಲನ ಅಂಚನೆ ಆರ್ಲ ಆತ್ಮ ಜ್ಯೋತಿಯಾದುಲ್ಲೆರ್. ಅರೆಗ್ ಪರಮಾತ್ಮ ಅಂದ್ ಪನ್ಪೆರ್. ಆರ್ ನಂಕ್ ಪರ್ಮನೆಂಟ್ ಅಪ್ಪಾದುಲ್ಲೆರ್. ಆತ್ಮೀಯರೇ, ಇನಿ ಬೇತೆ ಬೇತೆ ನಮೂನೆದ ಕಾಯಿಲೆಲೆನ್ ನಿಕುಲು ತೂವೊಂದುಲ್ಲರ್. ಬೇತೆ ಬೇತೆ ನಮೂನೆದ ಸಮಸ್ಯೆಲೆನ್ ನಿಕುಲು ಅನುಭವಿಸೊಂದುಲ್ಲರ್. ಕೆಲವೊಂಜಿ ಸಂದರ್ಭೊಡು ಉಡಲ್ ನಿಲ್ಕೆ ದುಃಖೊನು ಜಿಂಜಾವೊಂದು, ಸಮಸ್ಯೆನ್ ಜಿಂಜಾವೊಂದು ಮಾತೆರ್ನ ಎದುರುಡುಲ ಯಾನ್ ಕುಸಿಟ್ ಉಲ್ಲೆ ಪನ್ಪುನ ರೀತಿಡ್ ತೋಜಿಪಾದ್ ಕೊರೊಂದುಪ್ಪುವೆರ್. ಇನಿ ಎನೆರ್ದಾವರ ಏರೆಗ್ಲಾ ದುಃಖ ಇರಬಲ್ಲಿ, ಕಷ್ಟ ಇರಬಲ್ಲಿ, ಎನನ್ ತೂದು ನನೊರಿಯೆ ಬೇಜಾರ್ ಮಲ್ಪೆರೆ ಬಲ್ಲಿ ಪನ್ಪುನ ಉದ್ದೇಶೊಗು ಇನಿ ಉಡಲ್ ನಿಲ್ಕೆ ಬೇನೆ ಇತ್ತ್ಂಡಲ ಒವ್ವೇ ಸಂದರ್ಭೊಡು ಆ ಬೇನೆನ್ ತೋಜಿಪಾವಂದೆ ತನ್ನ ಜೀವನೊನು ನಡಪಾವುನಂಚಿನ ಶ್ರೇಷ್ಠ ಮಹಾನ್ ಆತ್ಮೀರೆ. ಕೆಲವೊಂಜಿ ಸಂದರ್ಭೊಡು ಚಿತ್ರ ಹಿಂಸೆನ್ ಅನುಭವಿಸೊಂದಿತ್ತ್ಂಡಲ ಎನ್ನ ಜೀವನ ಸುಖೊಟುಂಡು ಖುಷಿಟುಂಡು ಪಂಡ್ದ್ ಮಾತೆರೆಗ್ಲ ತೋಜಿಪಾವುನಂಚಿನ ಆತ್ಮೀಯರೇ. ಇನಿ ಮಾತೆಕ್ಲ ಪರಿಹಾರ ಪನ್ಪುನ ಉಂಡು. ಮಾತ ಪರಿಹಾರ ಮಲ್ಪೆರೆಗೋಸ್ಕರನೇ ಇನಿ ಕಣ್ಣ್ಗ್ ತೋಜ್ಜೆರ್ಡಲ ಈ ಪ್ರಪಂಚೊಗು ಅವತರಣೆ ಆದ್ ಬೈದೆರ್. ಇನಿ ಎನ್ನ ಕಷ್ಟ ದೂರ ಆವೊಡು, ಕಾಯಿಲೆ ದೂರ ಆವೊಡು ಪಂಡ್ದ್ ಪಟ್ಟ ಪರಕೆನ್ ಪನೊಂದುಪ್ಪುನ ಆತ್ಮೀಯರೇ. ಏತೆತೋ ದೂರ ಪೋದು ಖರ್ಚಿ ಮಲ್ತ್ದ್ ಇನಿ ಯಾತ್ರೆನ್ ಮಲ್ತ್ ಬತ್ತ್ಂಡಲ ಸಮಸ್ಯೆ ನಿಕಲೆರ್ದ್ ದೂರ ಆವೊಂದಿಜ್ಜಿ. ಆತ್ಮೀಯರೇ, ಇನಿ ನಿಕುಲು ಒವ್ವೇ ಖರ್ಚು ಮಲ್ಪೊರ್ಂದಿಜ್ಜಿ. ನಿಕಲ್ನ ಸಮಸ್ಯೆನ್ ದೂರ ಮಲ್ಪೆರೆ ನಮ್ಮ ಸೃಷ್ಟಿ ಮಲ್ತಿನಂಚಿನ ಅಪ್ಪ ಶಿವ ಪರಮಾತ್ಮೆನಿ ಈ ಜಗತ್ತುದ ಅವತರಣೆ ಮಲ್ತ್ದೆರ್. ನಮಡಪ್ಪುನ ದುಃಖೊನು ದೂರ ಮಲ್ತೊಂದುಲ್ಲೆರ್ ಆತ್ಮೀಯರೇ. ಒಂಜಿ ಸರಿ ಈ ಸತ್ಯೊನು ಅರ್ಥ ಮಲ್ಪುಲೆ, ಒಂಜಿ ಸರಿ ಈ ಸತ್ಯದ ಪ್ರಯೋಗ ಮಲ್ಪುಲೆ ಆತ್ಮೀಯರೇ. ಎಂಚ ಬಾಲೆ ಜಾರ್ದು ಬೂರುಂಡನ ಅತ್ತಂಡ ಪೋನಗ ದಂಟದು ಬೂರ್ದುಪ್ಪು ಅಪಗ ಬಾಲೆ ತನ್ನ ಮನಸಾರೆ ಅಮ್ಮ ಪನ್ಪುನ ಆ ರಡ್ಡು ಶಬ್ದಗು ಎಂಚ ಅಪ್ಪೆ ಬತ್ತದು ಸಮಾಧಾನ ಮಲ್ಪಲು. ಅಪ್ಪೆನ ತುಯಿಪೆಟ್ಟಿಗೆ ಬಾಲೆ ಬೊಕ್ಕೊಂಜಾತ್ ಭಾವುಕಾದ್ ಬುಲ್ಪೆರೆಸರು ಮಲ್ಪುಂಡು. ಅಪ್ಪೆಗ್ ಆ ಬಾಲೆದ ಬೇನೆ ಕ್ಷಣ ಮಾತ್ರಡು ಗೊತ್ತಾಪುಂಡು. ಆತ್ಮೀಯರೇ, ನಿಕುಲ್ಲ ಮಾತಿರ್ಲ ಶಿವ ಪರಮಾತ್ಮಗ ಜೋಕುಲೆ ಆದುಲ್ಲರ್. ಒಂಜಿ ಸಾರಿ ನಿಕಲ್ನ ಕಷ್ಟನು ಈಶ್ವರಡ ಶಿವಡ ಪನ್ಲೆ. ಬಾಬಾ ಪಂಡುದು ಆ ರಡ್ಡು ಶಬ್ದಡು ಭಗವಂತೆ ಕೊರ್ಪುನ ಆ ಶಕ್ತಿ ಅಗಾಧವಾದುಂಡು, ವಿಶೇಷವಾದುಂಡು. ನಿಕಲ್ನ ಮನಸ್ಸುಡು ಜಿಂಜಿದಿತ್ತಿನ ಆ ಕಷ್ಟ ನನುವೆಡ ಪನಿಯರ ಒಂದೆ ಉದ್ದಾಡೊಂದುಪ್ಪರು. ಒಂಜಿ ಕಡೆಟ್ ಮರ್ಯಾದಿದ ಪ್ರಶ್ನೆ, ಒಂಜಿ ಕಡೆಟ್ ಜೀವನದ ಪ್ರಶ್ನೆ, ಒಂಜಿ ಕಡೆಟ್ ಸುಖದ ಪ್ರಶ್ನೆ. ಮಾತ ರೂಪಡ್ಲ ಆ ನಿಕಲ್ನ ಉಡಲುಡು ಜಿಂಜಾಯಿನಂಚಿನ ಆ ಬೇನೆನು ಕಷ್ಟನು ಒಂಜಿ ಸಾರಿ ನಿಕುಲು ಮೌನವಾದ ಕುಲುದು ಮನಸಾರೆ ಬಾಬನ್ ಲೆಪ್ಪುಲೆ. ಆತ್ಮದ ಅಪ್ಪ, ಆತ್ಮದ ಸೃಷ್ಟಿ ಮಲ್ತಿನಾರು ಕಷ್ಟನು ದೂರ ಮಲ್ಪೆರೆ ಒಂಜಿ ಕ್ಷಣಟ್ ಬರ್ಪೇರು. ಎಂಚ ಬಾಲೆದ ಕೈತಲು ಅಪ್ಪೆ ಬತ್ತದು ಹಾಜರಾದುಪ್ಪುನ ಅವೇ ಟೈಪುಡು. ಇನಿ ತನ್ನ ಜೋಕ್ಲೆನ್ ರಕ್ಷಣೆ ಮಲ್ಪೆರೆಗೋಸ್ಕರ ಪರಂದ ಮುರ್ದು ಒಂಜಿ ಕ್ಷಣೊಟು ನಿಕಲ್ನ ಕೈತಲ್ ಬತ್ತಿತ್ತೇರು. ನಿರಾಕಾರ ಜ್ಯೋತಿ ಸ್ವರೂಪ ನಿಕಲ್ನ ಕಣ್ಣುಗು ತೋಜಿಂಡಲ ನಿಕಲ್ನ ಉಡಲ್ಡು ಜಿಂಜಿನ ಆ ಬೇನೆನು ಒಂಜಿ ಸರಿ ಪಂಡದು ಮುಗಿಪುಲೆ. ಬಾಬಾ ಉಡಲ್ ಜಿಂಜಿದು ಪನ್ಲೆ. ಎಂಚ ಬಾಲೆ ಅಮ್ಮ ಪಂಡದು ಉಡಲ್ ಜಿಂಜಿದು ಅಪ್ಪೆನು ಲೆಪ್ಪುಂಡ. ಅಪಗ ಎಂಚ ಅಪ್ಪೆ ಏತ್ ದೂರೊಡಿತ್ತುಂಡಲ ಪಾರ್ ಬತ್ತದು ಬಾಲೆನ ದೆರ್ಪುಂಡು, ಬಾಲೆನ ಸಮಾಧಾನ ಮಲ್ಪುಂಡು. ಅವೇ ಥರ ನಿಕಲ್ನ ಬೇನೆನು ಒಂಜಿ ಸಾರಿ ಬಾಬಾ ಪನ್ಪುನ ರಡ್ಡು ಶಬ್ದಡು ಪೂರ ದೂರ ಆದ್ ಪೋಪುಂಡು. ಮಣಿ ಪಂದೆ ಕುಲುದು ಒಂಜಿ ಕಡೆಟ್ ನಿಕಲ್ನ ಬೇನೆನು ಕೇನ್ನಂಚಿನ ಒವ್ವೆ ಮನುಷ್ಯರಿಜ್ಜೆರು. ಅಪಗ ನಿಕಲ್ನ ಬೇನೆ ಕೇನುನಂಚಿನ ಆ ಶಿವ ಬಾಬಾ ನಿಕಲ್ನ ಕೈತಲ್ ಬತ್ತದು ಸಾಂತ್ವನ ಮಲ್ಪೆರು. ನಿಕಲ್ನ ಕಣ್ಣುಗು ತೋಜಿಂಡಲ ಒಂಜಿ ಸಾರಿ ಆ ನಿರಾಕಾರ ಆ ಜ್ಯೋತಿನ ಆ ನಕ್ಷತ್ರನು ಒಂಜಿ ಸಾರಿ ಲೆಪ್ಪುಲೆ. ಒಂಜಿ ಸಾರಿ ನಿಕಲ್ನ ಮನಸ್ಸುದ ಉಲೈಡ್ ಜಿಂಜಿನ ಆ ಬೇನೆನು ಓಪನ್ ಆದ್ ಮನಸ್ಸುಡು ಪನ್ಲೆ. ಇನಿ ಶಿವ ಬಾಬಾ ಮನಸ್ಸುದ ಶಬ್ದನು ಕೇನ್ವೆರು. ನಿಕುಲು ಮೂಲು ಜಿಂಜ ಪ್ರಯತ್ನ ಮಲ್ಪೊಡು, ಜಿಂಜ ಖರ್ಚು ಮಲ್ಪೊಡು ಪಂಡುದು ವಾ ನಿಯಮಲ ಇಜ್ಜಿ. ಆತ್ಮೀಯರೇ, ಏತೋ ಸಮಸ್ಯೆನು ಜಿಂಜದ ತನ್ನ ಜೀವನನು ಮಲ್ಪುನ ಮಾತ ಆತ್ಮೀಯರ್ಲ ಕಷ್ಟೊರ್ದು ಮುಕ್ತಾಲೆ ಪನ್ಪೇನು. ಪ್ರತಿಯೊಲ್ಲ ಒಂಜತ್ತು ಒಂಜಿ ರೂಪದ ಕಷ್ಟವನ್ನು ಅನುಭವಿಸೊಂದುಲ್ಲೆರ್. ಇನಿ ತಿಂದುಂಡಲ ಶರೀರಗು ಕರಗತ ಒಂದಿಚ್ಚಿ ಸಮಸ್ಯೆದ ಖಜಾನೆ ಮಲ್ಲ ಒಂದುಂಡು, ಟೆನ್ಷನ್ ಬರೊಂದುಂಡು. ಇಲ್ಲದ ಮಾತ ಮೆಂಬರ್ನಕ್ಲೆನ್ಲ ತೂವೊಡಾಪುಂಡು. ಇನಿ ಗತಿಜ್ಜಿ ಪಂಡ್ದ್ ಖಂಡಿತ ತೆರಿಯುನೊಚ್ಚಿ. ಇನಿ ಸತ್ಯವಾಯಿನ ಭಗವಂತೆ ನಿಕಲ್ನ ಎದುರುಡು ರಕ್ಷಣೆ ಮಲ್ಪೆರೆ ಬೈದೆರ್. ಒಂಜಿ ಸರಿ ತೆರಿಲೆ, ಒಂಜಿ ಸರಿ ಲೆಪ್ಪುಲೆ, ಬಾಬಾ ಪನ್ಪುನ ಶಬ್ದ ನಿಕಲ್ನ ಮನಸ್ದ ಅತ್ತಂಡ ಉಡಲ್ದ ಉಲಾಯಿರ್ದ್ ಬರಡ್. ಆ ಬೇನೆ ಒಂಜಿ ಗಲಿಗೆಡ್ ಕಣ್ಣುದ ನೀರ್ದ ಮೂಲಕ ಸಮಾಪ್ತಿ ಆವಡ್. ಪೊರ್ಲುದ ಜೀವನೊನು ಮಲ್ಪುಲೆ. ಬಾಬಾನ ನಿಕುಲು ಕೈತಲ್ ಲೆಪ್ಪುಲೆ. ಆಕಾಶೊಡೆಂಚ ಸೂರ್ಯೆ ಚಂದ್ರೆ ನಕ್ಷತ್ರೊಲು ಮೆನ್ಕೊಂದುಂಡು ಅವೇ ತರ ನಕ್ಷತ್ರದ ರೂಪೊಡು ಮೆನ್ಕುನಂಚಿನ ಶಿವ ಪರಮಾತ್ಮೆನಿ ಪರಂಧಾಮೊರ್ದು ಜತ್ತ್ದ್ ಒಂಜಿ ಕ್ಷಣೊಟು ನಿಕಲ್ನ ಕೈತಲ್ ಬತ್ತ್ದ್ ಸಮಾಧಾನ ಮಲ್ಪೆರ್, ಪಾಲನೆ ಮಲ್ಪೆರ್, ಕಷ್ಟೊನು ದೂರ ಮಲ್ಪೆರ್. ನಿಕಲ್ನ ಶರೀರ ಕೂಡುಜಿ ಶಕ್ತಿಜ್ಜಿ ಪಂಡಲ ಇನಿ ಭಗವಂತೆ ನಿಕಲ್ನ ಶರೀರೊನು ಪಾಲನೆ ಮಲ್ಪೆರ್. ರಕ್ಷಣೆ ಮಲ್ಪೆರ್. ಆತ್ಮೀಯರೇ, ಒವ್ವೇ ಸಂದರ್ಭಡ್ ಪೋಡಿಚ್ಚಿ ಶಿವಬಾಬಾ ನಿಕಲ್ನ ರಕ್ಷಣೆಗುಲ್ಲೆರ್. ಅರೆನ್ ಪ್ರತಿ ದಿನಲ ಪ್ರತಿ ಕ್ಷಣಲ ನೆನಪು ಮಲ್ತೊಂದುಪ್ಪುಲೆ. ಬಿಂದು ರೂಪ, ಜ್ಯೋತಿ ರೂಪ, ನಕ್ಷತ್ರ ರೂಪ ಇತ್ತಿನಂಚಿನ ಪರಮಾತ್ಮಡ ಅಪ್ಪಡ ಪಾತೆರ್ಲೆ. ಪ್ರತಿ ಕ್ಷಣಲ ನಿಕಲ್ನ ಸಮಸ್ಯೆನ್ ಒಪ್ಪಿಸವೊಂದುಪ್ಪುಲೆ. ರಕ್ಷಾ ಕವಚದ ಲೆಕ ನಿಕಲೆನ್ ರಕ್ಷಣೆ ಮಲ್ತೊಂದುಪ್ಪೆರ್. ಎಂಚ ಸೋಕೇಶ್ಡ್ ನಮ ಎಡೆಡ್ಡೆ ವಸ್ತುಲೆನ್ ದೀದ್ ಐನ್ ಮಾತೆರೆಗ್ಲ ಕುಸಿ ಕೊರಡ್ ಪನ್ಪುನ ವಿಷಯಡ್ ದೀಪನ ಅವೇ ತರ ಇನಿ ಭಗವಂತೆ ರಕ್ಷಾ ಕವಚದ ಉಲಯಿಡ್ ದೀದ್ ನಿಕ್ಲೆನ್ ಮಸ್ತ್ ಎಡ್ಡೆ ಪಾಲನೆ ಮಲ್ಪುವೆರ್. ಈ ಪಾಲನೆಗ್ ನಿಕುಲು ಅರ್ಹ ಆದುಲ್ಲರ್ ಆತ್ಮೀಯರೇ. ಖಂಡಿತವಾದಲ ಈ ಪಾಲನೆದ ಉಲಯಿಡ್ ಉಪ್ಪುಲೆ. ಏಪ ಬರ್ಸ ಬತ್ತ್ಂಡ ನಿಕುಲು ಕೊಡೆನ ರೈನ್ ಕೋಟ ಪತೊಂದು ಪಿದಯಿಗ್ ಜಪ್ಪರ ಅವೇ ತರ. ಏಪ ನಿಕುಲು ನಿಕಲ್ನ ಮನಸ್ಸ್ನ್ ಚಂಚಲ ಮಲ್ತ್ದ್ ಪ್ರಪಂಚದ ಕಡೆ ಜೋಡಣೆ ಮಲ್ತ್ ನಿಕುಲು ಪೋಪರ್ ಅಪಗ ಪೂರ ರೂಪದಲ ಸಮಸ್ಯೆಲ ಅಂಟ್ದ್ ಪೋಪುಂಡು. ಏಪ ಕೊಡೆತ ರೂಪೊಡು ನಿಕುಲು ರಕ್ಷಾ ಕವಚದ ಲೆಕ ಬರ್ಸ ಬೂರ್ರೆ ಬಲ್ಲಿ ಪಂದ್ ಪತೊನರ ಅಪಗ ನಿಕಲ್ನ ಮೇಲ್ಗ್ ಬರ್ಸ ಬೂರುಜ ಅವೇ ತರ. ಇನಿ ಭಗವಂತೆ ಭಗವಂತನ ಜೊತೆಟ್ ಭಗವಂತನ ನೆನಪುಡು ನಿಕುಲು ಓಡೆ ಪೋಲೆ ಓಡೆ ಬಲೆ ಕಾಡ್ದ ಮಧ್ಯೊಡು ಪೊಡ್ಡ ತಿಕ್ದ್ ಬುರ್ಂಡಲ ಇನಿ ರಕ್ಷಣೆ ಮಲ್ತೊಂದು ಬರ್ಪೆರ್ ಬಾಬಾ. ಆತ್ಮೀಯರೇ ಇನಿ ಇಜ್ಜಿಂಡ ನಿಕಲೆಗ್ ಎಲ್ಲೆ ಆಂಡಲ ಈ ಸತ್ಯ ನಿಕಲೆಗ್ ಅರ್ಥ ಆದ್ ಬರ್ಪುಂಡು. ಐಡ್ದಾವರ ಇನಿ ನಿಕುಲು ಈ ಸತ್ಯೊನು ಅರ್ಥ ಮಲ್ತ್ ನಡತರ್ಡ ನಿಕಲ್ನ ಸಮಸ್ಯೆ ನಿವಾರಣೆ ಆದ್ ಪೋಪುಂಡು. ಎಂಚ ಎಲ್ಯ ಕಾಯಿಲೆ ಉತ್ಪನ್ನ ಆನಗ ಮರ್ದ್ ಮಲ್ತ್ಂಡ ಆ ಕಾಯಿಲೆ ಗುಣ ಆಪುಂಡು. ಅವ್ವೇ ಜೋರಾಯಿ ಬೊಕ್ಕ ಮರ್ದ್ ಮಲ್ತ್ಂಡ ಕಡೇತ ಹಂತೊಡು ಬತ್ತಿಯೊಕ್ಕ ಮರ್ದ್ ಮಲ್ತ್ಂಡ ಪ್ರಯೋಜನಗ್ ಬರ್ಪುಜಿ. ಅವೇ ತರ ಇನಿ ಕಾಯಿಲೆ ಉಪ್ಪು, ದುಃಖ ಉಪ್ಪು, ಮನಸ್ದ ಬೇನೆ ಉಪ್ಪು ಮಾತೆಲ್ನ ನಿವಾರಣೆ ಮಲ್ಪೆರೆ ಅರ್ಹೈನಾರ್ ಅರ್ವರಿಯೇ ಸೃಷ್ಟಿಕರ್ತೆ ನಿರಾಕಾರ ಶಿವ ಪರಮಾತ್ಮೆ. ಒಂಜಿ ಸರಿ ನಿಕುಲು ಅರ್ಥ ಮಲ್ಪಲೆ ಆತ್ಮೀಯರೇ. ಒಂಜಿ ಸರಿ ಭಗವಂತನ ಜೊತೆತ ಅನುಭವ ಮಲ್ತು ತೋಲೆ ಬೊಕ್ಕ ಪನ್ಲೆ. ಇನಿ ನಿಕುಲು ಮಲ್ತಿಜರ್ಡ ಏಪಲ ಮಲ್ಪೆರೆ ನಿಕುಲೆಗ್ ಸಾಧ್ಯ ಆಪುಜಿ. ನಿಕಲ್ನ ಹೆಚ್ಚಿನ ಸಮಸ್ಯೆ ಇತ್ತಂಡ, ಹೆಚ್ಚಾದ ಸಮಸ್ಯೆ ಆವಡ್, ಕಾಯಿಲೆ ಆವಡ್, ಪ್ರತಿಯೊಂಜೆಲ್ಲ ಭಗವಂತಡ ಪಂಡ ನಿವಾರಣೆ ಮಲ್ಪೆರ್. ನಿಕಲೆಗ್ ಹೆಚ್ಚಿಗೆ ಮಾಹಿತಿ ಬೋಡಂಡ ಖಂಡಿತವಾದಲ ಕಾಂಟ್ಯಾಕ್ಟ್ ಮಲ್ಪೊಲಿ. ಬಾಬಾ ಇನ್ನು ಅಂತಿಮ ಸಮಯಡ್ ಬತ್ತುದು ರಕ್ಷಣೆ ಮಲ್ತೊಂದುಲ್ಲೆರ್. ಇಂದು ಕಲಿಯುಗದ ಅಂತಿಮ. ನನ ನನ ನಿಕಲೆಗ್ ಮಾತೆರೆಗ್ಲ ಕಷ್ಟೊಲು ದುಃಖೊಲು ಜಾಸ್ತಿ ಆವೊಂದು ಉಪ್ಪುಂಡು, ಸಮಸ್ಯೆಲು ಜಾಸ್ತಿ ಆಪುಂಡು, ಅನಾಚಾರಲು ಜಾಸ್ತಿ ಆವೊಂದು ಪೋಪುಂಡು, ಬೇತೆ ಬೇತೆ ನಮೂನೆದ ಸಮಸ್ಯೆಗಳನ್ನು ಎದುರಿಸರೆ ಬರ್ಪುಂಡು. ಆತ್ಮೀಯರೇ, ಸತ್ಯನ ಅರ್ಥ ಅನ್ಪುಲೆ, ಸುಖದ ಜೀವನ ಮಲ್ಪುಲೆ. ಓಂ ಶಾಂತಿ.